ಮಾತಿರಗಳ ನಮಸ್ಕಾರ. ಪ್ರೀತಿ ವ್ಲಾಗ್ಸ್ಗೂ ಸ್ವಾಗತ. ಇನಿ ನಮ್ಮ ಬೈದ ನಮ್ಮ ಊರದ ಜಾತ್ರೆ ಗರುಡಿ ಜಾತ್ರೆಗೂ ಕುಡ್ಲಡುಪ್ಪುನ ಮಾತಿರಗಳ ಗೊತ್ತುಪ್ಪು ಗರುಡಿ ಜಾತ್ರೆ ಓಲು ಏತು ಫೇಮಸ್ ಉಂಟು ಪಂದು. ಸೊ ಇನಿ ನಮ್ಮ ಫ್ರೆಂಡ್ಸ್ ನಕ್ನೊಟ್ಟಿಗೆ ಬತ್ತಿತ್ತ ಒಂಚೂರು ಗರುಡಿ ಜಾತ್ರೆ ಸಂತೆ ಸುತ್ತುಗ ಪಂದು. ಸೊ ತುಲೆ ಟಿಕೆಟ್ ಮಾತ ಮಲ್ತದು ನಮ್ಮ ಬೋಟು ಕುಲ್ಲುಗಂದು ಪೋಯ ಫ್ರೆಂಡ್ಸ್ ಮಾತ ಇತ್ತರತ್ತೆ ಹಂಚದು ಗಮ್ಮತ್ ಆಪುಂಡು ಪಂಟ್ ಜಾತ್ರೆ ಪಂಡಕ್ಕೆ ನೋಡ ಜೋಕ್ಲೆಗ್ ಅಲ್ಪ ಮಸ್ತ್ ಟೈಪ್ಡ್ ಗೊಬ್ಬುನ ಮಾತ ಉಪ್ಪುಂಡು ಅಂಚದು ನಮ್ಮಲ್ಲ ಗೊಬ್ಬ್ಯ ಎಂಕ್ ಬೋಟು ಕುಲ್ಲರ ಮಸ್ತ್ ಪೊಡಿಗೆ ದಾಯ ಪಂಡ ಅವು ಮಸ್ತ್ ಮಿತ್ತು ಪೊತ್ತಿರ್ತು ಬರ್ಪುಣತೆ ಹಾಟ್ ಮಾತ ಬಾಯಿಗೆ ಬತ್ಲಕ್ಕನೆ ಆಪುಂಡು ಅಂಚದು ಮಸ್ತ್ ಪೋಡಿಗೆ ಅಂತುಂಡು ತೂಕ ಹೆಂಚಾಪುಂಡು ಪಂಡ. ಜಾತ್ರೆಡ ಆರುಗು ಆರುನ ಸ್ಕೂಲ್ದ ಫ್ರೆಂಡ್ ಒರ್ತಿ ತಿಕ್ಕೇರು ಅಂಚಾದ ಅರಡ ಪಾತೆರೊಂದುಲ್ಲೆರ್ ಆರ್ಬಿ. ನೆಕ್ಸ್ಟ್ ನಮ್ಮ ಪೊಯ್ನಿ ಜಾಯಿಂಟ್ ವೀಲ್ಗೆ ಆರು ಅಂತೂ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತೇರು. ಅರೆಗೆ ಇಂಚಿನೇಟ್ ಮಾತ ಗೊಬ್ಬುನ್ ಪಂಡ ಮಸ್ತ್ ಇಷ್ಟ. ನಮಗೂ ಐಟು ರೆಡ್ಡಿಡ್ ಗೊಬ್ಬುದು ಸಾಕಾಂಡ ಇವಾಗ ನಮ್ಮ ಪಿದ್ದ ಇಟ್ಯಾ ತೂಕ ಹಾಕಲ ಎಕ್ಸ್ಪೀರಿಯನ್ಸ್ ಹೆಚ್ಚೇತನು ಕೇನ್ಕ ಐದು ಬುಕ್ಕ ನಮ್ಮ ಸಂತೆ ತಿರ್ಗಗ ಅಂದು ಪೋಯ ಮಸ್ತ್ ಸಂತೆ ಇತ್ತಂಡು ಅಲ್ಪ ಆಂಡ ಪಾಪ ಎನ್ನಾರು ದಾಲ ಕೇಂದಿಜೇರು ದಾದ ಬೋರ್ಡು ಬಂದು ಅದು ಬಿಡ್ತನಾಗ ನಮ್ಮಕ್ಕೆ ನಮ್ಮ ಆಫೀಸ್ದ ಸುರೇಖ ಬೊಕ್ಕ ಅಶೋಕ ತಿಕ್ಕೇರು ನಾನು ಚಕಲ್ಡಲ್ಲ ಪಾತಿರ್ಯ ತಿಲ್ಲೆ ಬೇಗ ತಿಲ್ಲೆ ಸುರೇಖ ಅಶೋಕ ಗರುಡಿಗೆ ನಮ್ಮ ಆಫೀಸ್ ಮಸ್ತ್ ಕೈ ತಲುಪು ನಿರ್ದಾದ್ರ ನಮ್ಮ ಆಫೀಸ್ದ ಕೊಲೀಗ್ಸ್ ನಕಲು ಮಸ್ತ್ ಜನ ತಿಕ್ಕೇರು ನಮ್ಮ ಕಲ್ಪ. ಸೊ ಆರು ತುಲೆ ಅಲ್ಪ ಮೊಲ ತಗೊಂದುಲಲು ಅದು ಬಿಡ್ತನಾಗ ನಮ್ಮ ಆಫೀಸ್ದ ಕೊಲೀಗ್ಸ್ ತಿಕ್ಕೇರು ಅಂಚ ಅಕಲ್ಡೆಲ್ಲ ಪಾತಿರ್ಯ ಆರುಗಂತೂ ಅಕುಲ್ ಮಸ್ತ್ ಪರಿಚಯ ಮಾತಿರಲ್ಲ ಆಫೀಸ್ದ ಅಕುಲ್ ಮಾತಿರಲ್ಲ ದಯಪಟ್ಟ ಆರು ಓಣ ಫಂಕ್ಷನ್ ಇತ್ತು ನಮ್ಮ ಹತ್ರ ಬರೋಂದು ಉಪ್ಪು ಆಫೀಸ್ಗೆ ಅಂಚಾದ ಐದು ಬೊಕ್ಕ ಜೋಕ್ಲೆಗ್ ಜ್ಯೂಸ್ ಬೊಕ್ಕ ಪೊಟ್ಯಾಟೊ ಟ್ವಿಸ್ಟರ್ ಮಾತ ಕೊರ್ದು ನಮ್ಮ ಇಲ್ಲತ್ತಿದಾಡ್ಯ. ಸೊ ಈ ವ್ಲಾಗ್ ನಾನೇ ಇಡೆಗೆ ಮುಗಿದಲೆ.